ಸಾಕು ಮ್ಯಾಗಿ ರೆಡಿ ಆಗುಂದುಂಡು ಅಂತಾರೆ ಅಂತ ಉದಾಸೀನ ಆಪಣ ನಮ್ಮ ಊರು ಬರ್ಸಡೆ ಬರ್ರಿಗೆ ನುಚ್ಚಿ ಎಂಕೊಲೆತ್ತ ಎಗ್ ರೋಲ್ ತಿಂದ್ರೆ ಗಂಧ ಬರ್ತೇನೆ ಎರಡು ಗೆಸ್ಟ್ ಆದಿಲ್ಲ ಅರ್ಧ ಅವರ ಚಿಕನ್ ಲೆಗ್ ಪೀಸ್ ಡ್ಯಾಮೇಜ್ ಗುರಿಕ್ ಬರೋ ಬಾದಿಂದ ಸೌಂಡ್ ಬರ್ಬಿಡೋದು ತಾಡ್ಕು ಬಿಡು. ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಏನದರ್ ಬ್ಲಾಗ್ ಎಂಜಲ್ಲರು ಬೋರಕ್ಕುಲ್ಲ ಇನಿ ನೆಕ್ಸ್ಟ್ ಡೇ ಗಂಟೆ ವರ್ಮ 9 ಕಾಡೆ ನಾನು ಲಕ್ಕನ ಹಿಡ್ಮ ಕಾಲ ಆತನ ಬ್ರಷ್ ಮಂತ್ ಪೂರ ಅಂಚಿನ ಜನ ಅಂತ ವರ್ಮಂಟೆ 9 ಕೋಡೆ ఒక ರಾತ್ರಿಗೆ 12:45 ಮಟ್ಟ ಎಡಿಟಿಂಗ್ ಮಲ್ತ ಒಂದಿತ್ತೆ ಎಡಿಟಿಂಗ್ ಕಂಪ್ಲೀಟ್ ಆತಜಿ ಕೊಂತ ಪೆಂಡಿಂಗ್ ಉಂಟು ನಿದ್ರೆ ಆಯ್ತನು ಬೊಕ್ಕ ಚೆತ್ತ ಅಡಿಗೆ ಚಾಕು ಮ್ಯಾಗಿ ರೆಡಿ ಆಗುಂದುಂಡು ಚಾ ಬರ್ತದೆ ಬಾಜನ್ ಲೆಕ್ಕದು ಪೂರ ಆಂಡದು ನಾನು ಕುಂಟಾರ್ದನು ಬರ್ಚ ದಾದ ಬಂತು ಪೆನ್ ಕುಂಟಾರ್ದಾರೆ ಮುಂದೆ ಕಲ್ಲುಂಡು ಅರ್ಧಾರೆ ಅಂತ ಉದಾಸೀನ ಆಪಣ ಅದು ತುಂಬಲ ಹೆಜ್ಜಿ ತೂಕ ಏನಾಪಣ ಬೈಯಡಾಡ್ತೀವಿ ಮತ್ತೆ ನಾನು ಗಾಡಿ ಒಂಚೂರು ವಾಶ್ ದೀವಾರೆ ಬಿದಾಡ್ನಿ ಕೋಡೆ ಬಯ್ಯ ಓದಿತ್ತ 6 ಗಂಟೆರೆಲ್ಲ ಕಾಣೆಗಣ್ಣೆ ಅಂತ ಅಂಚಿತ್ತು ಬಿದಾಡ್ನಿ ಏನೆಲ್ಲ ಶೂ ಪಾಡೋದು ಬಿದಾಡ್ನಿ ಕಾರ್ ಬವಾರೆ ಗಾಡಿಯಲ್ಲೂ ವಾಶ್ ಮಾಡ್ಪರೆ ಪಾಡಿ ಇರುತ್ತೆ ತೂಕ ಆಯ್ತು ನಾನು ಏತ್ ಕೊಡ್ತಾ ಬಂದು ಓಡುತ್ತೆ ವೆಯ್ಟ್ ಮಾಡ್ಕೊಡು ವಾಶ್ ಆನ ಮಟ್ಟ ಗಾಡಿ ವಾಶ್ ಮಾಡ್ಪರೆ ಪಾಡಿ ಐತೆ ಒಂಚೂರು ನೆಟೇನೆ ಒಂಚೂರು ನರ್ತೊಂದು ಅಂಚು ಮಟ್ಟ ಹೋದ್ ವರ್ಕಂದು ವಾಶ್ ಪೂರ ಅದು ಕೊಡುತ್ತೆ ವಾಪಸ್ ಬರ್ತೀನಿ ರೂಮಿಗೆ ಸ್ಯಾಂಡೇ ಇದೆ ಮಧ್ಯಾಹ್ನ ಹಾಕ್ತಾರೆ ಮೂಲು ಬರ್ಸ್ ಸ್ಟಾರ್ಟ್ ಆಡ್ ಮಾರೆ ನಮ್ಮ ಊರು ಬರ್ಸಡೆ ಬರ್ರಿಗೆ ನುಚ್ಚಿ I got nightmares in my head, I feel ಮೂಲು ಜೋರು ಬರ್ಸ ಬರ್ತುಂಡು ಮಾರೆ ಒಂಚೂರು ಕಮ್ಮಿ ಅಂಡು ಬರ್ಸ ಉಂಟುಂಡು ಗಂಟೆ ಮಧ್ಯಾಹ್ನದ ಅಡ್ಡಾಂಡು ಮನಸ್ಸಿತ್ತೆ ರೆಡಿ ಆಗುಂಡು ಎಂಕಲ್ಲ ಆಮ್ಲೆಟ್ ರೆಡಿ ಆಂಡು ಮೂಲು ಟೊಮೆಟೊ ಸಾರ್ಲ ಆಮ್ಲೆಟ್ಲ ಇನಿ ಆಜಿ ಕರಿಂಡು ಎಂಕಲ್ ಟೆರೆಸ್ ಟಮೆತ್ತು ಕುದವಂದ ಅದ ಅಲ್ಲಿ ಸನ್ಸೆಟ್ ಆದಾಡು ಒಂಚೂರಲ್ಲ ತೋಜಂದು ಹಲೋ ಭಯ್ಯ ಪಿದಾಯಿ ಬೋನಲ್ಲ ಒಜ್ಜೆ ಸವಾರಿ ಎಂಕೊಲೆತ್ತ ಎಗ್ ರೋಲ್ ತಿಂದ್ರೆ ಗಂಧ ಬರ್ತೇನೆ ಎಡೆಗೆ ನೀವು ಕೋಲ್ಕತ್ತಾ ಕಟ್ಟಿ ರೋಲ್ ಜ್ಯೂಸ್ ಎಂಕೊಲೆತ್ತ ಕೂಡ ವಾಪಸ್ ರೂಮು ಹೋಗ್ತೀನಿ ಅಂತ ಬೋದು ಕೊಟ್ಟಾರ್ದಾರೆ ರಾತ್ರಿ ಕರೆಂಟ್ ಇಜ್ಜಿ ಮಾರೆ ಕೋಟದ ಲೆಕ್ಕನೆ ಡಿಮ್ ಉಂಟು ರೂಮ್ ಫುಲ್ ಕತ್ತಲಿ ದಾಲದೋಜ್ ಕರೆಂಟ್ ಪೂರ ಬರ್ತೇನೆ ಅಂಚೆ ಕುಂಟಾರ್ದ ಸಮಯ ಹೇ ಯು ಸರಿ ಹೇಳ್ದೆ ಎರಡು ಗೆಸ್ಟ್ ಆದಿಲ್ಲ ಅರ್ಧ ಅವರ ನಂಗೆ ಎಷ್ಟೊತ್ತು ಯಾವ ಬೇಳೆ ಅನ್ಬರ ಇಲ್ಲಪ್ಪ ಅದೀನಿ
ಫಸ್ಟ್ ಟೈಮ್ ಬಾರಿ ಕುದೊಂದಾರ್ದು ಲಾಯಕ್ ಅಬ್ಜಿ ಕುತುಂದಾಡ್ದಾರೆ ಒಂದು ಯಾನು ಒಂಜಿ ಮೈಲು ಕುದೋದೆ ಕಲ್ಲ ಒಂಜಿ ಮೈಲು ಅಂದೆ ಒಂಚೂರು ಮುಟ್ಟದಿ ಹೊಡಿತ್ತು ಸ್ಪೋರ್ಟ್ಸ್ ಬೈಕ್ ಗುಲ್ಲಿ ಅವೆಂಚಿನ ಕಾರ್ ಅಂಚಂದ ಈಗ ಒಂಜೊಂಜೆ ಕೀತ್ ಬರ್ತು ಮಂತಂಡ ಅಜ್ಜಿ ಬರಲ್ಲ ಹೊಡಿಯಾ ನಮ್ಮ ಉಂಟದ ಬೇಳೆ ಮತ್ತೆ ಹೋಗ್ತಾವ ಎನ್ನ ಒಂದು ಮತ್ತೆ ಸೀನಿಜ್ಜಿ ಏನು ನಾನು ಹೊರ ಒಂದು ಅನ್ಕೊಂಡು ಪುಚ್ಚು ಪುಚ್ಚು ಮಾಡ್ಬಿಡೋಣ ಎನ್ನ ಬಾರ್ದ ಬರಾಂಡ್ ತೆಗುಲು ಕೂಡ ತೀರ್ಥ ಹೋಗೋದಿಲ್ಲ ಒಂಚೂರು ಕೈ ಪುದಾಲೆಜ್ಜಿ ಬಲ್ದದ ತೀರ್ಥ ಪಿದೆ ಇರ್ತು ಕನಕ ಬಂದು ಮಕ್ಕಂತ ಅಲ್ಲ ಒಂದು ಬರ ಕಾಜಾಪುರ ದಕ್ಕರ ತೀರ್ಥ ಬಾಯ್ ಸೀದಾ ಬರಟ್ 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 ಗೇಟ್ ಪಾಡ್ಗ ಊರ್ ತಗೊಲ್ ದಿಕ್ಕೇರು ಅವು एकल ಗಾಡಿ ದ ನಂಬರ್ ಪ್ಲೇಟ್ ತೋತು ನಾಡ್ವಾತಿ ಅಂಚ ಪಾತೇರಿ ತಕೊಲ್ ಮಲ್ಪೆ ತಕೊಲ್ಗೆ ಈಗಲ್ ಕಾಪು ತಕೊಲ್ ಬಂಡ ಓಲ ಅಲ್ಲಿ ಎದುರು ಬೋಲ್ಲೆ ತಕೊಲ್ ಒಂಜಿ ಊರ್ ತಕೊಲ್ ಪೂರ ದಿಕ್ಕಾಡು ಆಯ್ತು ಒಂಜಿ ಖುಷಿ ಆಯ್ತು ಯಾಕಡ್ಲ ಒಂಜಿ ಕುಟ್ಲದ ಗಾಡಿ ತೋದಿತ್ತ ಮತ್ತೆ ಅವು ಜನ ದಿಕ್ಕಿದೆ ಮತ್ತೆ ಒಂದು ಉಡುಪಿ ತಕೊಲ್ ದಿಕ್ಕೆ ಗಂಟೆ ಬತ್ತಾಂಡು ಪಾರ್ಸಲ್ಗಂತ ಗ್ರೇವಿ ನೋಡು ಎಸ್ ಗಂಟೆ 10:15 ಈಗಲಿತ್ತ ವನಸ್ಪುರ ನಾನು ಮತ್ತೆ ತಡ ಜಪ್ಪುರು ಎಲ್ಲ ಸಂಡೇ ಅದು ಒಂಚೂರು ಲೇಟ್ ಎಲ್ಲ ಹಾಕು ಅಂಚ ಒಂದು ವ್ಲಾಗ್ ಪನ್ನ ಒಂದು ವ್ಲಾಗ್ದ ಡ್ಯೂರೇಷನ್ ಜಾಸ್ತಿ ಇತ್ತಂಡ ಏನು ಒಂದು ಸಪ್ರೇಟ್ ವ್ಲಾಗ್ ಮಲ್ಪೆ ಇದನ್ನ ಎಲ್ಲದೆಲ್ಲ ಒಂದು ವೇಳೆ ಕಮ್ಮಿ ಇತ್ತಂಡ ಎಲ್ಲದೆಲ್ಲ ಏನು ಒಟ್ಟಿಗೆ ಮರ್ಜ್ ಮಲ್ಪುಗ ಅಂತ ಸೊ ತೂಕ ಏನಪ್ಪರ ಹಾಕೊಂಡೊಂದು ಎಲ್ಲೇ ಉರುಪಿದನ್ನು ಗುಡ್ ನೈಟ್ The next day. ಹಾಯ್ ಹಲೋ ನಮಸ್ತೆ ಇನಿ ಸಂಡೇ ಮಾರ್ನಿಂಗ್ ಗಂಟೆ ವರಂಬಾರೆ ಕರಿ ಎಂಗುಲ್ ಚಾ ಪರ್ರೆ ತೀರ್ಥ ಹೋಗಂದಿಲ್ಲ ಅಂಡ ಇನಿ ರೋಮೋಡು ಚಾ ಮಲ್ಪುದ ತಿಂಡಿ ಬರ ಇನಿ ಪಿದಾಯ್ಡೆ ಮಲ್ಪುದ ಅಂತ ಪೂರ ಹೌದು ಇನ್ನೊಂದಲ್ಲ ಪಲಾವ್ ಮೆಜೆಸ್ಟಿಕ್ ಪಿದಾಣಿ ದಾನೋನ ಬೈಕನ್ನು ಟ್ರೈನ್ಡ್ ಪಾಡ್ರೆಂಡು ಮತ್ತು ಫಾರ್ಮುಲ ಮಲ್ತಲ್ಲೇ ಅವ್ರ ಬ್ಯಾಗಿಗೆ ಒಂದು ಲೇಟ್ ಉಂಟು ಐದು ಅಂಕಲು ಒನಸ್ ಮಲ್ಕೊಂಡು ಬರ್ತಾನೆ ಗಂಟೆ ರೆಟ್ಟರೆ ಅಲ್ಲ ಕಾತು ಸಾಕಲ್ಲ ಒನಸ್ ಮಲ್ತು ಕೂಡ ಬೋದು ಚಿಕನ್ ಲೆಗ್ ಪೀಸ್ ಪ್ಯಾಕಿಂಗ್ ಕೂಡ ಆಂಡು ಸೀದಾ ಉಲಾಯ್ಕೊಂಡು ಪಿನಿ ಗಂಟೆ ಮೂಜಾರೆ ಕರೆಂಟ್ ಮಾರೆ ಒಂಜಾರೆಕ್ಕೆ ಬೈದ ಎಸಿತ್ತ ವಾಪಸ್ ಹೋಗಲ್ಲ ರಿಕ್ಷಾ ಸಾಕಂಡು ಮಾರೆ ಕಾತು ಕಾತುದಾಗ ರೂಮ್ ಹೋಗೋದು ಪ್ಯಾಕಿಂಗ್ ಬರ पूरा बैक आने के रूम खाली होता नहीं ಬ್ಯಾಂಗ್ಳೂರು ರೂಮ್ ಖಾಲಿ ಮಾಡ್ಪರಕ್ಕಿಂದು ಬೈತೀನಿ ಇದಾನು ಫುಲ್ ಪ್ಯಾಕಿಂಗ್ ಅಂಡ್ ಮುಲ್ಗೋನಿ ಪೂರ ಸಾಮಾನು ಕಟ್ಟದೀತೀನಿ ಯಾಕೆಲ್ಲ ಬ್ಯಾಗ್ಸ್ ಪೂರ ರೆಡಿ ಆಗ್ತಂಡೆ ಎಡಮರಕ್ಕೆ ಬಸ್ ಗಂಟೆ 7:45 ಮೂಲ ಬ್ಯಾಗ್ ಉಂಡು ನಮ್ಮ ಹೊಸ ಜನ ಒಯ್ದಾರೆ ನಮ್ಮ ಹೊಸ ಜನ ಪರ್ಜಲ್ ಬಂದು ಬೇರೆ ತೋತಿದ್ದಾರೆ ಮುಟ್ಟದ ವ್ಲಾಗ್ ಬಟ್ ಲಾಸ್ಟ್ ಟೈಮ್ ಒಂದು ಸ್ಯಾಂಡಿನ ಬಟ್ಟೆದ ವೀಡಿಯೋ ಕಾಲ್ ತೋದಿತ್ತೆ ನಮ್ಮನೆ ಟೀಮ್ದಾರು ಬ್ಯಾಂಗ್ಳೂರು ಊರು ಅಪರೂಪದ ಜನ ಅಂಚೆ ಇನ್ನು ಎಂಕಲು ಪೋರದ ಅಂಚೆ ಬತ್ತೇವೆ ಸೂರ್ಯಕಂಡು ಬಂದು ಸ್ಯಾಂಡಿನ ಕುಲ್ ಅಂತ ಬೇಗ ಇದೆ ಸ್ಯಾಂಡಿಲ್ಲ ದನೋಲ ಚುಪ್ಪು ದೇವತೆ
ಅನ್ನದಾಲೆ ಧನುನ ಧನುನ ಒಂಜಿ ಭಯಂಕರ ಇಮೋಷನಲ್ ಡ್ಯಾಮೇಜ್ ಧನುನ ರೂಮ್ ಖಾಲಿ ಮಲ್ಪುನ ಸಮಾರಂಭ ಬ್ಯಾಂಗ್ಳೂರು ಊರು ಹೋಗಂದು ಇಂಚ ಪೂರಕುಲೆ ಮೂರು ಬ್ಯಾಂಗ್ಳೂರು ಇತ್ತಿನಕಲು ಒಟ್ಟಾಟಿ ಲಗೇಜ್ ಫುಲ್ಲು ಕೊಲ್ಲರೆಜ್ಜಿ ಗುರಿಕ್ ಬರೋ ಬಾದಿಂದ ಸೌಂಡ್ ಬರ್ಬಿಡ ತಾಡ್ಕು ಬಿಡು ನಾಡು ಬಸಟ್ಟು ಪೂರ ಸೆಟ್ ಮತ್ತು ಕೊಲೆಯ ನಾನೈತೆ ಮುಲ್ತು ಬಿದಾಡಿ ಗಂಟೆ ಭದ್ರಾಡ ಮತ್ತೆ ಒಂಚೂರು ಸುಸ್ಸು ಮೈ ಬರಂತ ಎಸ್ಸೆಂಕಲು ಕಾಂಡೆ 7 ಗಂಟೆನ ರೀಚ್ ಇಲ್ಲಾಗ ಬೊಕ್ಕ ಮೀದು ಚಾಬಾರ್ನಿ ಒಂದು ವ್ಲಾಗ್ನು ಇಡೆಗೆ ಏನು ಮಂತೊಂದಿಲ್ಲ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಚಾನಲ್ ಮತ್ತು ಏರ್ ಮತ್ತು ಸಬ್ಸ್ಕ್ರೈಬ್ ಬಂದಿದ್ದಾರೆ ಏನಾದ್ರು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮನ್ನ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ಕೀಗ ಬಾಯ್ ಟೇಕ್ ಕೇರ್ ಸಲ್ಮೇಲ್